ಪ್ರೀಮಿಯರ್ ಶೋನಲ್ಲಿ ದಾಖಲೆ ಬರೆದ ಸರ್ಕಸ್ ತುಳು ಚಿತ್ರ ಇಂದು ವಿಶ್ವಾದ್ಯಂತ ರಿಲೀಸ್ ಆಗಿದೆ. ಉಡುಪಿಯ ಕಲ್ಪನಾ ಥಿಯೇಟರ್ನಲ್ಲೂ ಸರ್ಕಸ್ ಚಿತ್ರ ರಿಲೀಸ್ ಆಗಿದ್ದು ಪ್ರೇಕ್ಷಕರ ಮೆಚ್ಚುಗೆಗೆ ಪಾತ್ರವಾಗಿದೆ. ತುಳುವೇರು ಪಂಡ ತುಳು ಮೂವಿದ ಕ್ರೇಜಿ ಕೊಡದೆ ಅಂಚನೆ ಆ ಮೂವಿದು ಟ್ರೈಲರ್ ತೂದು ಫ್ರೆಂಡ್ ಉಂಟು ಈ ಮೂವಿಗೆ ಹೋದ ಅಂಚನೆ ನಮ್ಮನ ಫ್ರೆಂಡ್ಸ್ ಎಲ್ಲ ಕಾಣೆ ಬೋದೇರು ಅಂತ ಜನ ಮೂವಿ ಅಗುಲ್ ಪಂಡೆ ಇಂಪ್ರೆಷನ್ ಬಿತ್ತಲೆ ನಮ್ಮ ಒಂಜಿ ಈ ಮೂವಿಗೆ ಬರ್ರೆ ಪಂಡ ನಮ್ಮನ ಒಂಜಿ ಇಡಮುಟ ಕೊಣತ್ತನ್ ಪಂದೆ ಪನೋದಿ ಅಂಚೆ ನಮ್ಮನ ರೂಪೇಶ್ ಶೆಟ್ಟನ ಬಗ್ಗೆ ಪನೋಡ್ ಬಂದಿಚ್ಚಿ ಬಿಗ್ ಬಾಸ್ ತೂತನ ಮಾರಿನ ಬಗ್ಗೆ ಅಂಚನೆ ಯೂಟ್ಯೂಬ್ ಮತ್ತೆ ತೂಗೊಂದಿಪ್ಪ ನಮ್ಮನ ಪವರ್ ಹೌಸ್ ದೊಡ್ಡ ಮತ್ತೆ ಬ್ಲಾಗ್ ಮತ್ತೆ ತೂಗೊಂದಿಪ್ಪ ಅರೆನ ರೀಲ್ಸ್ನ ತೂಗೊಂದಿಪ್ಪ ಅಂಚೆ ಆರು ಪಂಡ ನಮಗೆ ಒಂಜಿ ತುಳುವೇರಿಗೆ ಇಷ್ಟ ಬಂದಿ ಪನೋದಿ ಅಂಚೆ ಅರೆನ ಒಂಜಿ ಅಂಚನೆ ನಮ್ಮನ ತುಳು ಮೂವಿ ತಮಿದ್ದು ಒಂಜಿ ಪ್ರೀತಿ ನಮ್ಮ ಇನಿ ಬೋದ ಅಂಚನೆ ನಿಗುಲ್ ಪೂರ ಈ ಮೂವಿ ತೂವರೆ ಬಲೆ ಇನಿ ನಮ್ಮ ಸೆಕೆಂಡ್ ಶೋಕ್ ಬೋದ ಓಕೆ ದಾದ ಕಂಟೆಂಟ್ ಮಸ್ತ್ ಇಷ್ಟ ಅಂಡ್ ಇಲಾದ ಲಾಸ್ಟ್ ಸೀನ್ ಎಟ್ಟೆ ಮಾಡ್ತಾರೆ ಕೀಲ ಆಗ್ತಾರೆ ಅವ್ರು ಸೀನ್ ಬಾರಿ ಇದ್ದಾರೆ ఒక ಎಮೋಷನಲ್ ತುಂಬಾ ಕನೆಕ್ಟ್ ಆಗ್ತದೆ. ಓಕೆ ಖುಷಿ ಅಂಡ್ ಟೋಟಲಿ ಮೂವಿ ಖುಷಿ ಅಂಡ್ 100% 100 days ಬರೋಲಿ ಪಂದೆ ಸೊ ಎಕ್ಸೆಪ್ಟೇಷನ್ ಮಲ್ತಿನ ಅಂಚನೆ ಇರ್ತೇನೆ ಮೂವಿ ಸೊ ಜನಕ್ಕೆಲ್ಲ మన ఫ్యామిలీ ಮಾತ ಎಂಚೆಪ್ಪೋಲಿ ಬಂದ మన ಒಂಜಿ ಜೋಕುಲು ಅಮ್ಮೇಲೆ ನಂತ ಮಾತಲ್ಲ ಓಕೆ ಅಮ್ಮೇಲೆ ಏತ್ ಬಂಗಡಿಸಿರಲ್ಲ ಜೋಕುಲು ಉಡ್ಬಾಡ್ರದಲ್ಲಿ ಆ ಟೈಮ್ ಅಂಚೆ ಒಂಜಿ ಫ್ಯಾಮಿಲಿನ ಜೋಕುಲೆ ಎಂದು ಕನ್ನಡ ವಿಷಯ ಒಂದು ಜೋಕುಲಡ ಎಸ್ ಕಾಮಿಡಿ ಪ್ಲಸ್ ದಾದ ಪನ್ಪೇರು ಒಂಜಿ ಅಮ್ಮೇರ್ನ ಒಂಜಿ ಪಾಯಿಂಟ್